Hey guys, welcome back to my mini vlog. ಇನಿ ಬೊಲ್ಪುಗ ಅಪ್ಪ ವಿಟ್ಲಾಗ್ ಪೋಯೆರೆತ್ತುಂಡು. ಐಕೆ ಆಂ ಪೇರ್ ಕೊನೊ ನಾನು ಅರೆನ್ ಬಸ್ತಾಡೆ ಮುಟ್ಟ ಡ್ರಾಪ್ ಮಲ್ತದು ಬತ್ತ ತಿಂಡಿ ಪೂರ ತಿಂದಿದ್ದು. I ಬೊಕ ಎಲ್ಲೆಲ್ಲೆ ಬೇಲೆನ್ ಪೂರ ಬೇಗ ಬೇಗ ಮುಗಿತೆ. ದಾಯೆ ನಮಕ್ ಇನಿ ಪುತ್ತೂರ್ಗ್ ಪೋಯೆರೆತ್ತುಂಡು. ಐಗ ಬೇಲೆನ್ ಪೂರ ದುಂಬು ಮುಗಿತದೆ ಪೋಡಾಪುಂಡು. ಎನ್ನೊಂಜಿ ಪ್ರಾಬ್ಲಮ್ ದಾದ ಗೊತ್ತುಂಡು? ಎಂಡೆ ಏತೇ ಡ್ರೆಸ್ ಇತ್ತಂಡಲ ಓಡಾಂಡಲ ಪೋಯೆರೆ ಇನಿ ಪಾಡ್ರೆ ಒಂಜಿ ಡ್ರೆಸ್ ಲ ಇಜ್ಜತ ಅಂದ್ ಆಪುಂಡು. ಎಂಕ್ಲೆ ಇಲ್ಲಾರ್ದ ರಡ್ಡ್ ಬಸ್ ಚೇಂಜ್ ಮಲ್ತದ ಇಡೆ ಬರೋಡಿತ್ತುಂಡು. ರಡ್ಡ್ ವರ್ಷ ಆಯ್ ಬೊಕ ಎಂಕ್ಲೆ ಪುತ್ತೂರು ಬರೊಂದುಲ್ಲ. ಆ ಎಕ್ಸೈಟ್ಮೆಂಟ್ ಖುಷಿಯೇ ಬೇತೆ. ದುಂಬುರ್ದು ಎಂಕ್ ಪುತ್ತೂರು ಸಿಟಿ ಪಂಡ ದಾದನ ಇಷ್ಟ. ಎಂಕ್ಲೆ ಅಲ್ಪ ಜತ ದೂರ ಪೋಯ ಪಂಡ. ಇಲ್ಲಲೆ ಬೇಲೆ ಮಂತುಂಡತೆ, ಬೋರ್ ಆದಿತ್ತುಂಡು. ಐಕೆ ಇನಿ ಒಂಜಿ ಪುತ್ತೂರ್ ತಿರ್ಗದ ಶಾಪಿಂಗ್ ಪೂರ ಮಂತ್ ಪೋಯಿಂದು ಎನ್ನ ಮೆಗ್ದಿನೊಟ್ಟಿಗೆ ಬೈದೆ. ಈ ಸಮ್ಮರ್ ಸೀಸನ್ ಪೇಂಟೆ ತಿರ್ಗುನಿ, I ಬೊಕ ಶಾಪಿಂಗ್ ಪೋಪುನ್ ಪಂಡ ಮಸ್ತ್ ಸುಸ್ತ ಆಪುಂಡು. ಐಕ್ ಎಂಕ್ಲ ಅಲ್ಪರ್ದಿಡೆ ಬನ್ನಗನೆ ಆಲ್ರೆಡಿ 12 ಗಂಟೆ ಅಂಡ್. ನಮಕ್ ಈ ದೊಂಬುಗುಂಡತೆ ಈ ಪೇಂಟೆ ತಿರ್ಗೋಡು ಪಂಡ ಫಸ್ಟ್ ಬಂಜಿ ತಂಪು ಮಲ್ತು ನೋಡು. ಎಂತ ಪುತ್ತೂರ್ಗ್ ಬತ್ತ, ಪುತ್ತೂರ್ಗ್ ಬತ್ತಿ ಬೊಕ ನಮ್ಮ ಪಾಪ್ಯುಲರ್ ದಕ್ಲಿನ celebration ice cream try ಮನ್ಪಂದೆ ಪಾರೆನೆ ಅಪ್ಪುಜಿ. ನಿಕ್ಲಂಚನೆ ಪುತ್ತೂರ್ಗ್ ಬತ್ತಂಡ ಸೆಲೆಬ್ರೇಷನ್ ದಕ್ಲಿನ ice cream try ಮಲ್ಪೊಡೆ. ತೂಕ, ಇನಿ ನಮ್ಮ ಓಪುರ ice cream try ಮಲ್ಪ, ಫ್ಲೇವರ್ಸ್ ಪೂರ ಎಂಚೊಂಡು ಪಂದ್. ಫೈನಲಿ ಎಂಕ್ಲು ಮಸ್ತ್ ದಿನದಿಂಚ ಎನ್ನೊಂದಿತ್ತ, ಪುತ್ತೂರ್ಗು ಮಿನಿ ಪೋಂಡ ಸೆಲೆಬ್ರೇಷನ್ ಗೊಂಜಿ ಪೋಡೆ ಪಂದ್. ಉಂದು ಒಂಜಿ dream come true ಉಂದು ಪನೊಲಿ. ಇನಿ ಎಂಕ್ಲೆ ಬರ್ರಾಂಡಿಡೆ. ಹೇ, ಏರಾಂಡಲ ಪುತ್ತೂರ್ ದಕ್ಲಿ ಇತ್ತಂಡ ಬೊಕ ಮುಲ್ಪ ice cream try ಮಲ್ತಿತ್ತಂಡ ಈ ವಿಡಿಯೋಗ್ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ಎಂಕಲ್ ಮುಲ್ಪ ಪಾಪ್ಯುಲರ್ ದ ಓ ice cream try ಮಲ್ತ ಪಂಡ Alphonso mango, roasted almond, pink guava, caramel ಅನ್ಸು, ಚಿಕ್ಕು ಫ್ಲೇವರ್. ಎಂಕ್ ಐಸ್ ಕ್ರೀಮ್ ಪಂಡ ಮಸ್ತ್ ಇಷ್ಟ. ಯಾಂದೆತೊಂದು ಅಂಚಿನ ಐನ್ flavour ice cream ಲ ಒಂಥರ ಡಿಫ್ರೆಂಟ್ ಟೇಸ್ಟ್ ಅಂದ್ ಪನೊಲಿ. ಯಾನ್ ಫಸ್ಟ್ ಟೈಮ್ ಇಂಚಿನ ice cream try ಮಲ್ಪುನು. ಮಸ್ತ್ ಎಡ್ಡೆ ಇತ್ತನೆ, ಎಂಕ್ ಇಷ್ಟ ಆಂಡ್. ಎಂಕ್ಲ ಊಡು ಪೂರ ಉಂಡತೆ, ಇಂಚಿನ ಎಡ್ಡೆ ಐಸ್ ಕ್ರೀಮ್ ತಿನ್ನರೆ ತಿಕ್ಕುಜಿ. ಯಾನ್ ಆತು ದೂರದ ಬತ್ತದ ಮೂಲ ಐಸ್ ಕ್ರೀಮ್ ತಿಂದೆ ಪಂಡ ವರ್ತ್ ನೆನ್ನುವೆ. ಈ ಐಸ್ ಕ್ರೀಮ್ ಮಾತ ಉಂಡತಿ ಪಾಪ್ಯುಲರ್ ಔಟ್ಲೆಟ್ ತಿಕ್ಕುಂಡು. ಯಾನ್ ಮೆಗ್ದಿಲ ಐಸ್ ಕ್ರೀಮ್ ಪೂರ ತಿಂದ ಬೊಕ ಎಂಕ್ಲೆ ಪುತ್ತೂರು ಡೇರ್ಲ ಜಾಸ್ತಿ ಜನ ಪರಿಚಯದಕ್ಲು ಇಜ್ಜೆರ್. ಬೊಕೊಂಜಿ ರಿಲೇಷನ್ ಅಣ್ಣೆಲ್ಲೆರ್, ಅರೆ ಕಾಲ್ ಮಂತ್ ಬರ್ರೆ ಪಂಡ ಬೊಕ ಆರ್ ಬತ್ತೇರು. ಅಕಲ್ ಪೂರ ಇಡೆ ಜಾಸ್ತಿ ಬರೊಂದು ಇಪ್ಪುವೆರ್. ಬೊಕ ಮೂಲ ಐಸ್ ಕ್ರೀಮ್ ಮಾತ್ರ ಅತ್ತು, pizza, burger, cake ಪೂರ ತಿಕ್ಕೊಂಡು. ಎಂಕ್ಲೊಂಜಿ ಪಿಜ್ಜಾ ಲ ಆರ್ಡರ್ ಮಲ್ತ. ಯಾನ್ ಪಿಜ್ಜಾ ತಿನ್ನಂದೆಲ್ಲ ಮಸ್ತ್ ಟೈಮ್ ಆದಿತ್ತಂಡೆ. ಎಂತು ಇಡೆ ಬೈದ, ಮೂಲ್ ಬೇತೆ ಬೇತೆ ರೀತಿದ ಪಿಜ್ಜಾ ಪೂರ ತಿಕ್ಕೊಂಡು. ಐಕ್ ಒಂಜಿ ಆರ್ಡರ್ ಮಂತ್ ತಿಂದ, ಮಸ್ತ್ ಎಡ್ಡೆ ಇತ್ತುಂಡು. ಎಂಕ್ಲ ಇನಿತ ದಿನ ಸೆಲೆಬ್ರೇಷನ್ ದೊಟ್ಟಿಗೆ ಸೆಲೆಬ್ರೇಟ್ ಮಲ್ತಂದ ಎನ್ನೊಲಿ. ಅಲ್ಪ ಬಂಜಿ ಗಟ್ಟಿ ಆಯ್ಬೊಕ ಎಂಕಲ್ ಪೋಯಿನಿ ಶಾಪಿಂಗ್. ಕೆಲವೊಂಜಿ ಬೊಕ ಪರ್ಚೇಸ್ ಪೂರ ಇತ್ತಂಡು. ಒಟ್ಟಿಗೆ ಪಾತೆರೊಂದು ಎಂಜಾಯ್ ಮಂತೊಂದು ಮಾತಾತಿಗೆಲ್ಲ ಸುತ್ತು ಬತ್ತದ ನಂಗ 3 ಗಂಟೆ ಆದಿತ್ತಂಡು. ಬೊಕ ನಮಕ್ ಬೀಚ್ ರೋಡ್ ಮುಟ್ಟ ಫ್ರೀ ಬಸ್ ಇತ್ತಂಡು. ಐಟ್ ಕುಲೊಂದು ಸೀದಾ ಇಲ್ಲಗ್ ಬತ್ತ. ಇನಿತ ಮಿನಿ ವ್ಲಾಗ್ ಇಷ್ಟ ಅಂಡ ಕಮೆಂಟ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ. Thank you, bye.